ಸೋಲ್ಮಲ ಏನು ಚಲಾರ್ಬೇಕ ಫಸ್ಟ್ ಕ್ಲಾಸ ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ ಇಂಥ ಅಟ್ಟೆಲ ಪಾಲೆದ ಕೆತ್ತದ ಕಷಾಯ ಒಂದು 20 ಪ್ರಯತ್ನ ದಾಯಪಂಡ ಎಡಿಟಿಂಗ್ ಮಲ್ಪೇರೆ ಪುಸೊತ್ತಿಜ್ಜಿನಿ ಪಂಡ ವಾಯ್ಸ್ ಓವರ್ ಮಲ್ತೊಂದಿಜ್ಜಿ ಕ್ಯಾಮರಾದ ಎದುರುಡೆ ಪಾತ್ರದಲ್ಲೇ ಅಂತಲೇ ಪಾಲೆದ ಕೆತ್ತೆ ಒಂದು ನಮ್ಮ ಮೂಡುಕುದ್ರು ಕಲ್ಯಾಂಪುರ ನಮ್ಮ ಅಜ್ಜಿ ಇಲ್ಲಾರ್ದು ಕನದಿನಂಚಿತ್ತಿನ ನಮ್ಮ ಫಸ್ಟ್ ಬ್ಲಾಗ್ ನಿಖಲ್ ತೂತು ಜರಡ ತೂಲೆ ತೂಲೆ ಇದು ಸಣ್ಣ ಮುರುಗ ಇನ್ನು ನಮ್ಮ ಸಾಮಾನ್ಯವಾದ ಒಂದು ಗುದ್ದದ ಮಲ್ಪುನಿ ಕಲ್ಲಡು ಕಡಪಿ ಕಲ್ಲಡು ಗುದ್ದದ ಮಲ್ಪುನಿ ಆಂಡ ಇನಿ ನಮ್ಮ ಅಂಚ ಮತ್ತೊಂದು ಇಜ್ಜದ ಪಂಡ ಸಾಮಾನ್ಯವಾದ ನಿಖಲ್ಡ ಕಡಪಿ ಕಲ್ಲು ಇಲ್ಲಾಡಿ ಇಜ್ಜತೆ ಅಂಚ ಅದು ಮಿಕ್ಸಿಡ್ ಮಲ್ತು ತೋಚ್ಪೋಂದಿಲ್ಲ ಯಾನ್ ಸುರ್ಟೆ ಮುರ್ದಿ ಒಂದದಲೆ ಇಂಚೆ ತೋಜಣ ತೊಲೆ ನಮ್ಮ ಹೆಡ್ ಶೆಫ್ ಒಂದು ಪಾಲದ ಕೆತ್ತದ ಕಷಾಯ ಪಾಲದ ಕೆತ್ತದ ಕಷಾಯ ಇನಿಯದಾಯ ಮಲ್ಪನಿ ಅವು ಇನಿ ಆಯ್ತ ಪೂರ ಮದ್ದದ ಅಂಶ ಪೂರ ಇನಿ ಒಟ್ಟಾದ ಪುಂಡ್ಯ ದೂದರಿ ಪಲ್ಪೇರು ಅವು ಮತ್ತು ನಮ್ಮೊಂದು ಬೈದ ನಮ್ಮ ತುಂಬ ಪೂ ಮದ್ದು ಮತ್ತು ಇತ್ತಿಜತ ಡಾಕ್ಟರ್ ಶಾಪ್ ಮತ್ತು ಇತ್ತಿಜಿ ಡಾಕ್ಟರ್ ಮತ್ತು ಕಮ್ಮಿ ಇತ್ತೀರು ಜನಕ್ಕೂ ಒಂದು ಹೋಗ್ಲಿತ್ತಿನವೆ ಮತ್ತು ಕಷಾಯ ಮದ್ದದ ಬರ್ತೀನಿ ಉರುಳಿತ್ನೇವೆ ಮತ್ತು ಸಸ್ಯಡಿ ಪ್ರಕೃತಿ ಸಿಕ್ಕುನವಿ ಗಿಡ ಅಥವಾ ಅವಡ ಸಸ್ಯದ ಅವಡ ಆಮೇಲೆ ಮತ್ತು ಬರ್ತೀನಿ ಕಷಾಯ ಮಾಡ್ತದೆ ಗೊತ್ತಾ ಏನ ಪಂಡ ದುಂಬು ಕಾಯಿಲೆ ಕಷಾಯ ಜಾಸ್ತಿ ಬರೋದಿತ್ತು ಬರ್ಸದಪ್ಪ ಡಾಕ್ಟರ್ನಾಗ ಮತ್ತೆ ಇಜ್ಜಿರತ್ತ ಐದು ಜನಕ್ಕೂ ಒಂದು ಕಡ್ಡಾಯ ಮಲ್ದಿನಿ ಒಂಜಿ ದಿನಾಳ ಪಾರಾಡ ನಾವು ಇಮ್ಯುನಿಟಿ ಮತ್ತು ಸಿಕ್ಕೊಂಡತ್ತ ಅದಕ್ಕೆ ಅಂದು ಅಂಚೆ ಮಲ್ದಿನಿ ಆನೆಯಾಳ ಒಂದಿನ ಬರ್ಪಿರತ್ತ ಕಡ್ಡಾಯ ಮಲ್ದಿ ಪಕ್ಕದಲ್ಲತ್ತು ಅದು ಎಡ್ಡೆ ಆರೋಗ್ಯಕ್ಕೂ ಒಂದು ವರ ಪಾರ ನಾವು ಮಸ್ತ್ ಸಮಯ ನಮ್ಮ ಪ್ರತಿರೋಧ ಅಂಶ ಜೀವಡು ಪುಣ್ ಅದಕ್ಕೋಸ್ಕರ ಮಲ್ದಿನಿ ಆಯ್ತಾ ಪೂರಾ ಔಷಧಿದ ಅಂಶ ಈನಿತ ದಿನ ಮರಾಠ ಉಪ್ಪುಣಿಗೆ ಅದಕ್ಕೆ ಹಿರಿಯರು ಮಲ್ದಿರು ಕಾಂಡೆ ಬೇಗಲಕ್ಕದು ಹೋದು ಗುದ್ದುದು ಎತ್ತೇನು ಗುದ್ದುದಿಗೆ ಇಪ್ಪು ನಾವು ಗೆತ್ತದು ಇಲ್ಲಡ್ಕೊನತ್ತದು ಕಡಪಿ ಕಲ್ಲಡು ಗುದ್ದುದು ಕಸ ಗೆತ್ತದು ಅದಕ್ಕೆ ಒಂಚೂರು ಒಗ್ಗರಣೆ ಮತ್ತು ಪಾಡ್ದು ಬಾಪೇರು ಬಜ್ಜಿ ಬಂಜಿಗೆ ಅಪ್ಪ ಭಾರಿ ಹೀಟ್ ಅದಕ್ಕೋಸ್ಕರದ್ದು ಮೆತ್ತದ ಗಂಜಿ ಮಲ್ಪೀರು ಆ ಹೀಟ್ ಬೋರಸ್ರದ್ದು ತಂಪು ಮಲ್ಪೀರು ಒಂದು ಬಾರಿ ಎಡ್ಡೆ ಮಾತೆಲ್ಲ ಆಯ್ನದು ಬರೋದು ಮಾತ್ರ ಕೆತ್ತಗಣವನೇ ಜಾಗ್ರತೆ ಇಟ್ಟು ಕಾಸರಕದ ಒಂದು ಪುಂಡು ಮರ ಅವು ಏಲಕ್ಕದೆ ಕಾಲೇರು ಮರ ಆಯ್ತು ಮತ್ತು ಕೊನೆಗೆ ಬರಲಿ ಅವು ಎಡ್ಡೆ ತಿರುಗಿ ದಿನಗಳನ್ನೇ ಗೆತ್ತೋ ನೋಡು ಎಡ್ಡೆದಾಗಲೇ ಮತ್ತು ಸಿಕ್ಕುಜಿ ಅಂಡಲ್ಲ ಆಯ್ನಾತು ಪಾರಲ್ಲ ಎಡ್ಡೆ ಇನ್ನಿತ ಈ ಕೊರೋನಾ ಗಿರೋನ ಮತ್ತು ಸೀಕು ಮತ್ತು ಬರ್ಪಿನ ಈ ಟೈಮಡು ಇಂದು ಮತ್ತು ಕಷಾಯ ಪಾರ್ಲಿ ಜನಕ್ಕಳು ಒಂದು ಆರೋಗ್ಯನೆಲ್ಲ ಆಯ್ತು ಇದೀವಿ ಪಾಲದ ಕೆತ್ತೆ ಪಾಡೋದಿಲ್ಲ ಪಾಲದ ಕೆತ್ತೆ ಅದಕ್ಕೆ ಒಂಚೂರು ಮಂಜುಳದ ತುಂಡು ಪಾಡ್ದು ತಡಿ ಮಂಜಲ್ದ ತುಂಡು ಮಂಜಲ್ದ ಪುಡಿ ಅತ್ತ ತುಂಡು ಎಡ್ಡೆ ನೀನ ಪಾಟಿ ಪುಡಿ ಮಾಡ್ತೀವಿ ಕಸರತ್ತು ಕೋಡು ಪಾಂಡ ಎಡ್ಡೆ ಇಮ್ಯುನಿಟಿ ಒಂದೆಟ್ಟು ಜಾಸ್ತಿ ಇಪ್ಪು ಮಂಜುಟ್ಟು ಅವು ಪೂರ ಒಗ್ಗರಣೆ ಬೆಳ್ಳುಳ್ಳಿ ಕಡೆದು ರಸ ಗೆತ್ಕೊಂಡು ಪಕ್ಕ ಈ ನಮ್ಮನೆ ತೋಜಣದಲೆ ಒಂದೇ ನಾನು ಅರ್ಥದೆ ತಮ್ಮಿನಿ
ಸಾಧಾರಣ 20 ಗ್ರಾಮ್ಸ್ ಉಪ್ಪು ನೆಟ್ಟೆ 25 ಗ್ರಾಮ್ಸ್. ಮತ್ತು ಕರಾವಡೆ ನೈ ಕರಾವನಾಗ ಆಜೇರಿ ಬೆಳ್ಳುಳ್ಳಿ ಐತೆ. ಹಾಂ ಮೂಜೇರಿ ಬೆಳ್ಳುಳ್ಳಿ ಪ್ರಮಾಣ ಕಡಿಮೆ ಮಾಡತ್ತೆ. ನಮ್ಮ ಪರ್ದಲ್ ಆತನೈತೆ ವೀಡಿಯೋಗೆ ಮಾತ್ರ ಮಲ್ಕೊಂಡೈತೆ. ಬೀರ್ದರಿಲ್ಲ ಪೂರ ಪಾಡಿಜಾರ ಅಂತೆ ಪಾಡುವರ ಪಾಡಿದ ಅಂತ ಪಡಲ ಬೈಕ್ ಒಂದೊಂಜಿ ಅರ್ಧ ಇಲ್ಲಿ ಚಮಚದ ಎಡೆ ಮುಂಚೆ ಪ್ರಮಾಣ ಕಡಿಮೆ ಮಾಡತ್ತೆ. ಲೈಕ್ ಮಿಸ್ ಮಾಡ್ಬೇ ಅವು ಮಂಜೂರು ಪಾಡ್ನೇಟ ಮಂಜೂರು ತೋರು ಎಲ್ಲ ಇರ್ತೈತೆ. ನನ್ನ ಒಗ್ಗರಣೆಗೆ ಅವನ ಮೈತ್ ನಾನು ಪಡ್ಲೆ ಮೈತು ಪಾಲದ ಕೆತ್ತದ ಕಷಾಯ ರೆಡಿ. ಈ ರೆಸಿಪಿ ನಿಕ್ಲೆ ಇಲ್ಲಡೆ ಖಂಡಿತ ಟ್ರೈ ಮಾಡ್ತಾರೆ. ಟ್ರೈ ಮಾಡ್ತದೆ ನಮಗೆ ತಿರುಗಿ ಪಾಲೆ ಏನು ಚಾತನೆ ಪಡೆದೆ.